ನಮಸ್ತೆ ಮಾತೆರಿಗ್ಲ ತನ್ವಿ ಕಿಚನ್ಗೆ ಮಾತೆರಿಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ತಾರಾಯ್ದ ಮೋದಕ ಮಲ್ತೊಂದುಲ್ಲೆ ಮಸ್ತ್ ಈಸಿ ರೆಸಿಪಿ. ನಿಗಿಲ್ಲ ಈ ರೆಸಿಪಿ ಟ್ರೈ ಮಲ್ಪಲೆ ಬಲೆ ತಾರಾಯ್ದ ಮೋದಕ ಎಂಚ ಮಲ್ಪನೊಂದು ತೂಕ. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ. ಒಂಜಿ ಬಣಲೆ ಬೆಚ್ಚದೀತೆ ಬೆಚ್ಚ ಅನಗ ತಾರಾಯಿನ ಫ್ರೈ ಮಲ್ತಿಗೆ ತೊಂದೆ. ಯಾನು ಪಜ್ಜಿ ಒಂಜಿ ತಾರಾಯಿನ ಸಣ್ಣ ಪಿರಿದು ಮಿಕ್ಸಿಡ್ ಸಣ್ಣ ಪೊಡಿ ಮಲ್ತಿಗೆ ತೊಂದೆ. ಪಜ್ಜಿ ತಾರಾಯಿಗೆ ತೊಂದ್ಲೆ ತುಲೆ ಉನೇನಿತೆ ಫ್ರೈ ಮಲ್ತದೆ ತೊನ್ಗ ಒಂದು 5 ನಿಮಿಷ ಫ್ರೈ ಮಲ್ತಂಡೆ ಯಾವು ಫ್ಲೇಮು ಸ್ಲೋನೇ ದೀದು ಫ್ರೈ ಮಲ್ಪಲೆ ತುಲೆ ತಾರಾಯಿ ಒಂತೆ ಫ್ರೈ ಆವಡು 5 ನಿಮಿಷ ಫ್ರೈ ಆಂಡೆ ಯಾವು ಇತ್ತೆ ನಮ್ಮನಿಕ್ ಒಂತೆ ಪೇರ್ ಪಾಡ್ಗ ತುಲೆ ಒಂಜಿ 1/4 ಕಪ್ ದಾತಿಯಾನು ಪೇರ್ ಪಾಡೊಂದುಲ್ಲ ಬೆಚ್ಚ ಮಲ್ತದು ಚಪ್ಪೆ ಮಲ್ದಿನ ಪೇರು ಉನೇನಿತೆ ಮಿಕ್ಸ್ ಮಲ್ಪುಗ ಇತ್ತೆ ಯಾನ್ನೆಕ್ ಒಂಜಿ 1/4 ಕಪ್ ದಾತು ಸಕ್ಕರೆ ಪಾಡೊಂದುಲ್ಲೆ ನಿಗಲೆ ತೀಪೆ ಜಾಸ್ತಿ ಬೋಡೋಣ ಜಾಸ್ತಿ ಎಲ್ಲ ಪಾಡೋಲಿ ಒಂದೆಲ್ಲ ಮಿಕ್ಸ್ ಮಲ್ದಿತ್ತೊಂಗ ಸಕ್ಕರೆ ಕರ ಒಂದು ಬನ್ನಾಗ ಇತ್ತೆ ನಮ್ಮ ಒಂಜಿ 50 ಗ್ರಾಮ್ ದಾತು ಪೇರ್ಲ ಪೊಡಿ ಪಾಡ್ಗ ಬೊಕ್ಕ ಗೋಡಂಬಿ ಬೊಕ್ಕ ಬಾದಾಮಿ ನಾನು ಸಣ್ಣ ಪೊಡಿ ಮಲ್ತಿಗೆ ತೊಂದೆ ಮಿಕ್ಸಿಡ್ ಡ್ರೈ ಫ್ರೂಟ್ಸ್ ಒಂದೆಲ್ಲ ಪಾಡ್ದು ಮಿಕ್ಸ್ ಮಲ್ತದೆ ತೊನ್ಗ ಇಷ್ಟೆಲ್ಲ ಆಯ್ಕೆ ಮಿಕ್ಸ್ ಮಲ್ಪುಗ ಒಂದಿತ್ತೆ ಒಂತೆ ಗಟ್ಟಿ ಆವೋಡು ಒಂದು ಗಟ್ಟಿ ಆವರೆ ಒಂಜಿ 10 ನಿಮಿಷ ತಾಗೊಂಡು ಒಂದಿತ್ತೆ ಹದ ಗಟ್ಟಿಯ ಒಂದು ಬರ್ನಾಗ ಕೇಸರಿ ಪೂತೆ ಸ್ವಲ್ಪ ಅರ್ದು ಪೇರಿಡ್ ನೆನೆದ್ದೀತೆ ಕಲರ್ಗೆ ಆಪ್ಷನಲ್ ಬೋಡ್ಡ ಪಾಡೋಲಿ ಬೊಕ್ಕ ಒಂಜಿ ಚಮಚ ನೆಯ್ಯಿ ಪಾಡೊಂದುಲ್ಲೆ ಏನು ಮಿಕ್ಸ್ ಮಲ್ಪುಗ ಒಂದು ನನ್ನೊಂತೆ ಗಟ್ಟಿ ಆವೋಡು ತುಲೆ ಒಂದಿತ್ತೆ ಗಟ್ಟಿ ಆವ ಬರ್ತಂಡು ತುಲೆ ನಮ್ಮ ಶೀರ ಮಲ್ಪುವತಿ ಆ ಟೈಪ್ ಗಟ್ಟಿ ಆವೋಡು ತುಲೆ ಈಟ್ ಗಟ್ಟಿ ಆವೋಡು ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ತದು ಒಂದೇನು ಒಂಜಿ 10 ನಿಮಿಷ ದೀಕ ಒಂದೊಂತೆ ಚಪ್ಪೆ ಆವಡು ಒಂದಿತ್ತೆ ತುಲೆ ಒಂದಿತ್ತೆ ಚಪ್ಪೆ ಅಂಡ್ ತುಲೆ ನಂಗಿಂಚ ಮುಟ್ಟೆರೆ ಚಪ್ಪೆ ಬೂಡು ಆ ತಾಂಡ ಯಾವು ಇತ್ತೆ ನಮ್ಮ ಮೋದಕದ ಅಚ್ಚಿಗೆ ತೊನ್ಗ ತುಲೆ ಐಕ್ ಒಂತೆ ನೆಯ್ ತಪಸೆ ಪೂಜಿಗೆ ತೊನ್ಗ ತುಲೆ ಇಂಚ ನೆಯ್ ಪೂಜಿ ದಾಯ್ ಬಕ್ಕ ನೆಕ್ಕಿತ್ತೆ ನಮ್ಮ ತಾರಾಯ್ದ ಊರನ ಜಿಂಜಾಗ ಇಂಚ ಪ್ರೆಸ್ ಮಲ್ತಿದ್ದ ನೋಡು ಆಯ್ ಬಕ್ಕ ಇಂಚ ಉಂಡೆ ಮಲ್ತದು ಇಂಚ ಊರನ ಜಿಂಜಾವಡು ಫುಲ್ಲು ಜಿಂಜಾವಡು ಇಂಚ ಪ್ರೆಸ್ ಮಲ್ತದ್ಲ ಆಯ್ತು ಮಲ್ತದು ಇತ್ತೆ ಒಂದೇನ ಓಪನ್ ಮಲ್ಪುಗ ತುಲೆ ಬಾರಿ ಶೋಕ ಹಚ್ಚಿಡ್ ಬೈದಂಡು ತಾರಾಯ್ದ ಮೋದಕ ತುಲೆ ಇಂಚೆನೆ ಮಾತ ಮಲ್ತದಿ ತೊನ್ಗ ಚೂರು ನೈಸ್ ತಪಾಸೆ ಪೂಜಿದು ತುಲೆ ಗಣಪತಿ ದೇವರಿಗೂ ಮೋದಕ ಪಂಡ ಮಸ್ತ್ ಇಷ್ಟಗೆ ನೀವೆಲ್ಲ ಈ ರೆಸಿಪಿ ಟ್ರೈ ಮಲ್ಪಲೆ ಚೌತಿ ದಪ್ಪಗ ಮಸ್ತ್ ಸುಲಭ ರೆಸಿಪಿ ತುಲೆ ತಾರಾಯ್ದ ಮೋದಕ ರೆಡಿ ಅಂಡು ಮಸ್ತ್ ರುಚಿ ಆಪಂಡು ನಿಗಲ ಈ ರೆಸಿಪಿ ಟ್ರೈ ಮಲ್ಪಲೆ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂಯಿನಕ್ಕೆ ನಿಗಲೆ ಮಾತಾ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು